ಪ್ರೀತಿಯಕ್ಕ ಹಾಯ್ ಒಂದು ಈರೆಗೆ ಸ್ವಲ್ಪ ಗಿಫ್ಟ್ ಬಾಕ್ಸ್ ತೋಜಿನ ತುರಿ ಹಾಂ ತೋಜಿಡ ಹಾಂ ಆಯ್ತು ಹೌದಾಯ್ತು ಗೊತ್ತುಂಟ ನಮ್ಮ ಲೈವ್ ಮಲ್ಪನಾಗ ಐಟು ಇನ್ನು ಕೊರೋಡಿಗೆ ಹೋದನಾಗ ನಮ್ಮ ಡಾಲರ್ ಕೌಂಟ್ ಆಪನಿಗೆ ಹಾಂ ಅವೈನ ಇದು ಮೆಂಬರ್ಶಿಪ್ ಆಡ್ನ ಅವತ್ತಿ ಸ್ವಲ್ಪ ಗಿಫ್ಟ್ ಬಾಕ್ಸ್ ತೋಜಿನ ತುಲೆ ಏನಿಂಜ ಆತರದುಲ್ಲೆ ಗಿಫ್ಟ್ ಬಾಕ್ಸ್ ತೋಜುಂಡೇರೆಗ್ ಇಜ್ಜ ಬುಕ್ ಈರಿದಾಯ್ತು ಕೋರ್ ನೀವು ಸೂಪರ್ ಚಾಟ ಇರುತ್ತೆ ಪರಿಹಾರ ಹೌದಾಯ್ತಾ ಸ್ಟಿಕ್ಕರ ತೋಜು ಯಾವ್ದಾನೆ ತೋಜು ಮಾರೆ ನೈಟ್ ಏನೇನೊಂದು ಮಲ್ತದೆ ಕಂಡಲ್ಲ ತೋಜದ ಕರ್ಮ ಆಕ್ಟೇಷನ್ ಇನ್ನು ಮಲ್ತದೆ ಕಂಡಲ್ಲ ತೋಜಿ ಅಂತ ಗೊತ್ತಿಲ್ಲ ಏರ್ನೈಟ್ ಬರ್ಪುಂಡತವು ಬನ್ನಿ ಬನ್ನಿ ಓಡಿ ಓಡಿಲ್ಲ ಅತ್ತೆ ನಾವು ಉಂಡೆ ಹೆಜ್ಜೆ ತೂಕ ಎರ ಮಲ್ತ್ರಿ ಬರ್ಪುಂಡೆ ಹೆಜ್ಜ ನಾವು ಕೋಡೆಲ್ಲ ಬರ್ತದೆ ಮುರಾಣಿ ಕೋಡೆಲ್ಲ ಮಲ್ತೆ ಏನಿಲ್ಲ ಓಂಡವು ಬರ್ಪುನ ತೋಜಿ ಅಂದು ಏನೆಲ್ಲ ಇವಿಡು ಬರ್ಪುಂಡು ಏನೆಲ್ಲ ಇವಿಡು ದಯ ಬರ್ಪುಜಿ ಐನೊಂದು ನಾನು ಕೊಡ್ತೇನೆ ಅಲ್ಲಿ ವೈಟ್ ಸ್ಟುಡಿಯೋ ಹೋದು ಮಲ್ಪೇರತ್ತ ಫಸ್ಟ್ ಡೇ ಮಲ್ಪ ಓ ಫಸ್ಟ್ ಡೇ ಫಸ್ಟಿಗೆ ಮಲ್ತದೇನು ಹಾಂ ಫಸ್ಟಿಗೆ ಮಲ್ತದೆ എന്നാറ്റിഞ്ഞ കർമ്മ പറന്ന് ഞാൻ ಇರೋ ಕೊರ್ನಾಗಲ್ಲ ಉಂಟು ಭತ್ತ ನಾನು ಲೆಕ್ಕ ಪಟ್ಟಿ ಮರೆ ಅವು ಬತ್ತು ಜತ
ನಾನು ಮಲ್ತೆ ಕಂಚಾಯು ಮಲ್ತೆ ರಾಣಿ ಎಲ್ಲಪ್ಪ ಮುರಾಣಿ ನಾನು ಮಲ್ತಿದ್ದೆ ಇನ್ನು ಮಲ್ತಿದ್ದೆ ವೈಟಿ ಸ್ಟುಡಿಯೋಗೆ ಹೋದಾತ ಓಡೆ ಬಲ್ತದ್ದು ನಾನು ಏರ್ನ ಅಂದು ವೈಟಿ ಸ್ಟುಡಿಯೋ ಹೋದು ಐನ ಸ್ಕ್ರೀನ್ ಶಾಟ್ ಒಂಜಿ ಕಡಪುಡ್ಲಿ ಎಂಚ ಉಂಟು ಎಂಕೀರು ಪಂದಿ ಗೊತ್ತಾಯಿ ಯಾನಪ್ಪ ಬನ್ನೀರು ಕಿರೆ ಬಂತೇನಾ ಯಾವಂತ ಎಂಕಿ ಗೊತ್ತು ಎಂಕಿ ಪುರಾಣಿ ಗೊತ್ತಾಯಿತು ಅವ ನೆನಪಲ್ಲ ಮಗ ಮೆಸೇಜ್ ಮಾಡಿ ಹುಡುಕ್ರೆ ಅವ ಅಡೆಗೆ ನೀವು ವೈಟಿ ಸ್ಟುಡಿಯೋ ಆನ್ ಮಾಡ್ತಾರೆ ಐನು ಸ್ಕ್ರೀನ್ ರೆಕಾರ್ಡ್ ಮಾಡ್ತಾರೆ ಸ್ಕ್ರೀನ್ ರೆಕಾರ್ಡ್ ಮಾಡ್ತಿದ್ದು ಕಡಪುಡು ಬಾಯ್ ಬಾಯ್ ಅಂತ ಗೊತ್ತಾನ ಪೂರತ್ತೆ ಲೈವ್ ಎಲ್ಲ ಕೆಲವು ಪೂರ ಲೈವ್ ಇರ್ಲಿ ಯಾರು ಪಕ್ಕಡೆ ಮಲ್ತೀನಿ ಏನು ದಾಯ್ತು ಬರ್ಪಡ ತೂಕ ಅಂದು ತೀಯಾರ ಮಲ್ತೇನೆ ಎಕಾಡ್ಲ ಮಲ್ತೆ ಎಕಡತ್ತೆ ಕೋಡೆ ಮಲ್ತಿದ್ದೆ ಕತ್ತಲಿ ಎಕಡೆ ಮಲ್ತಿದ್ದೆ ಏತಲ್ಲ ಇವು ಹೆಚ್ಚು ಸರ್ತಿ ಮಲ್ತೆ ಹೋಗ್ತಾನೆ ಗೋಡೆ ಇರ್ತದೆ ಲೈಕ್ ಕೊಡಿ ಮೇಲೆ ಇರುವವರು ಲೈಕ್ ಕೊಡಿ ಕೆಳಗೆ ಬಂದು ಲೈಕಿಗೆ ಎಂದ ಪೋಪಿರಿ ಅಗ್ಲಲ್ಲಿ ಮಿತ್ತೆ ಚಿಪ್ಪಾಟ್ ಥ್ಯಾಂಕ್ ಯು ಪ್ರೀತಿ ಅಕ್ಕ ನೀರ್ದಾಯ ಕಾಸು ಬಾರ್ರ ಇನ್ನು ಸ್ಟಿಕ್ಕರ್ದಾಯ ದೆಪ್ಪ್ಯಾರ ಇನ್ನು ಆಯ್ತಪ್ಪ ಆತೇನು ನೀವು ದಸ್ಸಿನ ಜಡಾಲ ಹಾಗೇನು ಎಂತ ಮಾತಾಡೋದು ಇಲ್ಲಿ ಅಕ್ಕಿಗಳೆಲ್ಲ ಆರ್ತಾ ಉಂಟು ಕಕ್ಕೆಗಳೆಲ್ಲ ಆರ್ತಾ ಉಂಟು ಸಂಜೆ ಆಯ್ತಲ್ಲ ಅದರ ಗೂಡಿಗೆ ಹೋಗುವ ಟೈಮ್ ಆಯ್ತಲ್ಲ ಆ ಕಡೆಗೆ ಕಾಸು ತಕ್ಕ ಬರ್ತಿತ್ತೇರು ಮೊನ್ನೆ ನಾವು ಬರ್ಪುಣ ತೂಕ ಇಜ್ಜ ಅಂದ್ಕೊಂಡು ಲೈವ್ ಆನ್ ಮಾಡ್ತೀನಿ ಅವು ಕಾರ್ನವ್ರು ಬರ್ಪಿಗೆ ಅಡ್ಮಿನಿಂದು ಬರ್ಪುಂಡಿ ಐಕು ಕೊರೋಡ ಲೈವ್ ಸ್ಟಾರ್ಟ್ ಮಲ್ಪತ್ತ ನಮ್ಮ ಅಡ್ಮಿನಿಂದು ಬರ್ಪು ಅಡ್ಮಿನ್ ಬಂಡದಾಯ್ತು ಕವಲ ಮಂಡೆಗೆ ಹೋಯ್ತು ಲೈವ್ ನಮ್ಮ ಕಂಟಿನ್ಯೂ ಕೊರ್ಪದ ನಮ್ಮ ಲೈವ್ ಆನ್ ಮಾಡ್ತಿದ್ವಿ ಯೂಟ್ಯೂಬ್ ಹೋದು ಲೈವ್ ಶುರು ಮಾಡ್ಪನಾಗ ಎಕಡೆ ಬರ್ತೀರಿ ಮೂರ್ತಿ ಅನ್ನ ಎಕಡೆ ಬರ್ತೀರಿ ಅಲ್ಪೊಂದು ಅಡ್ಬಿನದು ಆಯ್ತಾನ ಒಂಜಿ ಬತ್ತೀನಿ ಲೈವ್ ಕಂಟಿನ್ಯೂ ಕೊರ್ಪನ ಇರ್ತೆ ಅಲ್ಪ ಚೂರು ಮಿಕ್ಕಿರ್ತೆ ಐಕು ಕೊರಡ ಅಂದತ್ತ
అవ వేరే చెప్పులు అంతే. ఎక్కడ బతారు మూర్తి అన్న ఎక్కడ బతారు? ಮತ್ತೆ ಮಳೆಯಾಗಿದೆ ಅಂದ ಈರೆ ಲಕ್ಕಿಡಿಲ್ಲ ರಂಚ ಎಂಕ್ಲೆ ಪೂರ ಲಕ್ಕಿಡಿಜ್ಜ. ಎಂಕ್ಲ ಲಕ್ಕಿಡಿಜ್ಜ ಎಂಚ ಬರ್ಪುಜ್ಜಿ ನಿಕ್ಲು ಲಕ್ಕಿಡಿಲ್ಲ ರಂಚ ನಿಕ್ಲೆ ಪೂರ ಬರ್ಪುಂತಲ್ಲಿ ಅಲ್ಲ ಅಯ್ಯ ಮಲ್ಪನಾಗ ಬರ್ಪುಂಡು ಅಡ್ಮಿನ್ ಇದಾಯ್ತ ನಂಗೆ ಫಾರ್ಮ ಬರ್ಪುಂಡು ಐನು ಗೊತ್ತಿಜ್ಜಿ ಕಂಟಿನ್ಯೂ ಗೊತ್ತಿಯ చెప్పారా మధ్యాహ్నం అందు కట్టాలి అతను 5:30 గంట కనబడి చెప్పింది ఎంచాలే రమ్మంచోళ్ళు రేపు ಲೈಕ್ ಕೊರಿಯರು ಮಾರೆ ಒಂಜಿ ಕಮೆಂಟ್ ಅನ್ನೋದು ಮಾಡ್ತೀವಿ. ದಿನ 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 ಟೈಮ್ ಅಂದ ಅವಸ್ಥೆ. ವಾಯ್ಸ್ ಇದ್ಯಾ ವೀಡಿಯೋ ಕಡಪುಡ್ಲ ಏನು ವಾಯ್ಸ್ ಪಾಡ್ದು ಕಡಪುಡು ಏನು ವಾಯ್ಸ್ ಮಲ್ತಿ ಕಡಪುಡು ಅಂದ ಓಕೆ ಓಕೆ ನೀ ಬುಕ್ಕಾರ್ನ ಅಂದ వీడియో కడపట్లేదు ఏను వాయిస్ కోడి ఇటు వస్తుంది యాభై పాటు ఎన్నై కా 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 అంతా మంటపోయినాయి మంటపోయినాయి. ಫ್ಯಾನ್ ರಪ್ಪ ಪಕ್ಕಡೆ ಮಲ್ತನಾತ ಅವು ಮಾನಿಟೇಷನ್ ಅವಳ ಆನ್ ಮಲ್ತುಜಿ ಅಡೆಗೆ ಡೈರೆಕ್ಟ್ ಕೊರ್ನಾನಿ ప్లేస్ బురండ అప్పుడే వచ్చావా ಪಾಣಲ್ಲಿ ಅಲ್ಲ ಹಾಪುದು ಏನಪ್ಪ ದರ ಪಂಡತ್ತು ಪಾಡು ಮೊನ್ನೆ ದೂರ ಹೋತು ಮೊನ್ನೆ ವೀಡಿಯೋ ಅನ್ಪೇರ್ ಹೋಗ್ತಾರ ಒಂದು ವೀಡಿಯೋ ಪಾಡ್ಯಾರ ಕಡೆ ಕಡೆ ಲಿಂಕ್ ಆನ್ ಮಾಡ್ಕೊಳ
ಲೈವ್ ಲೇಟ್ ಆಗ್ತುಂಡು ಅಲ್ಪ ಅಂದ ವಿಡಿಯೋ ಬತ್ತಿ ಬುಕ್ಕ ಗೊತ್ತಾಪುಂಡು. ಆವ ಬರಡು ಬರಡು ವಿಡಿಯೋ ಚಾ ಬರ್ದಂಡಿರ್ನ ಯಾವ ಇರುವ ನಿಮಿಷ ನಾನೊಂದು 2 ನಿಮಿಷ ಉಂಡು ಕ್ಯಾಂಡ ಮಲ್ಪ ಯಾವ ಹಸಿನ ಜಾಡ ಜಾಡ ಬಿಸಿ ಬಿಸಿ అది పారు వీడియోలు తెరబడి ఫోటోలు ఆడాలి కేంట పాతర్న కేంట హలో కుక్లు కుక్లు హలో చాక్ చాక్ మై చాక్ ಬಂದು ಆಯ್ತಾ ಮಲ್ಪನೆ ಏನು ಮಾಡೋದು ಉದಾಸೀನೆ ಜಡ ತರ ಮೂರು ಪ್ರಕಾರ ಉಂಡು ಎಲ್ಲಿ ಹಂಗ ಡಾಫರ ಒಂದುಂಡು ಪಾರ ಉದಾಸೀನೆಲ್ಲ ಅಗಲ್ಡಾಕೆ ನೋಡು ನಟ್ಟೋಡು ವಿಡಿಯೋ ಹಾಕ್ಯಾರ ವಿಡಿಯೋ ಮಾಡ್ರೆ ತಾವು ಒಂದು ಪೂರಕ್ಕೆ ಇಂಗ್ಲೀಷ್ ಪೂರಕ್ಕೆ ಏನಿದೆ ಅವು ಕಿರಿಕಿರಿ ಬಲ್ತೆ ನಾನು ಬಲ್ತಿದ್ದ ವೀರಾಯ್ಕೊಂಡು 2 ನಾಚಿಗಿಟ್ಟು ಒಟ್ಟಾಡೆದಾಯ್ತು ನಾನು ಎಲ್ಲ ಒಂಜಿ ಉಂಡು ಕೆಸರಡು ಒಂಜಿ ದಿನ ಆಯ್ತಾ ಪಾಡು ಮೇಲೆ ಇರುವ ಆಯ್ತು ಮೇಲೆ ಇರುವ ಯಾರು ಮಾರೆ ಬಿತ್ತ ಹಾಂ ಓಕೆ ಓಕೆ ಬಾಯ್ ಬಾಯ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಓಕೆ ಬಾಯ್ ಕಟ್ ಮಲ್ಪವೇ ಬಾಯ್ ಬಾಯ್ ಪರ್ಸೆಜ್ ಮೂಲ ಕಾಡು ಹೋಯ್ತು ನೀ ಮಧ್ಯಾಹ್ನದ ಬುಕ್ ಇತ್ತು ಇತ್ತೇಜ್ ಓಕೆ ಬಾಯ್ ಬಾಯ್ ದೀಪ ದೀಪ ಕಟ್ ಮಲ್ಪೆ ಎಂಡ್ ಮಲ್ಪೆ ಥ್ಯಾಂಕ್ ಯು ಬರ್ತೇನೆ ಡಿ ಡಿ ಅವರೇ ನೀವು ಈಗ ಬಾರ್ದ ಮಾರೆ ನಾನು ಅರ್ಧ ಗಂಟೆ ಆಯಿತು ಲೈವ್ ಮಾಡಿ ಓಕೆ ಓಕೆ ಥ್ಯಾಂಕ್ ಯು ಡಿ ಡಿ ಅವರೇ ಥ್ಯಾಂಕ್ ಯು ಬಾಯ್ ಬಾಯ್